ಒಂದು ಕಾಲ್ ರೆಕಾರ್ಡಿಂಗ್ ಹಾಕ್ಬೋದಾ? ಯಾರು ಮಾತಾಡೋದು? ರೋಷನ್ ಅಂತ ಹೇಳಿ ಸರ್. ಎಲ್ಲಿಂದ? ಸರ್ ಮಂಗಳೂರಿಂದ. ಹಲೋ ಸರ್, ಬಿಸಿ ಇದ್ದೀರಾ? ಬಿಸಿ ಇದ್ದೀರಾ ಸರ್? ಇಲ್ಲ, ಮಾತಾಡ್ಬೋದು. ಯಾರು ಏನು ಹೇಳ್ಬೋದಾ? ನಾನು ರೋಷನ್ ಅಂತ ಹೇಳಿ ನಿಮ್ಮ ಹತ್ರ ಒಂದು ಪ್ರಶ್ನೆ ಕೇಳಲಿಕ್ಕಿತ್ತು ಸರ್. ಈಗ ನೀವು ಮಂಗಳೂರಿನವರು ತುಳು ಬರ್ಪುಂಡಿರ ಈಗ? ಮಂಗಳೂರಿನವರು ತುಳು ಬರ್ತದೆ. ಓಕೆ, ತುಳುಟೆ ಬಾಚರ್ಗೆ ಸರ್ ದಾದ ಗೊತ್ತುಂಡು ಅಭಿಯಾನ ಅಂತ ಒಂದಲ್ಲ ಸ್ಟಿಕ್ಕರ್ ಐತ ಅಭಿಯಾನದ ಸರ್ಕಾರದ ದಾಖಲೆ ಮಿನಿದಲ್ಲ ಪ್ರೂಫ್ ಉಂಟು ನಿಕ್ಲೆ ಮನ್ಪರೆ ಜಿಲ್ಲಾಧಿಕಾರಿ ಆರ್ಡರ್ ಆಗ್ತದೆ. ಜಿಲ್ಲಾಧಿಕಾರಿ ಆರ್ಡರ್ ಕಾಪಿ ಉಂಟು ಎರಡಾ ಸರ್? ಅಂದ್ರೆ ಏನು ಕೈಟಿಜಿತ್ತೆ ಅವು ಜಿಲ್ಲಾಧಿಕಾರಿ RTO ಕೊಡ್ತೀರಿ. ಜಿಲ್ಲಾಧಿಕಾರಿ ಇಡೀ RTO ಅಧಿಕಾರಿನಗ್ಲಿಗೆ ಒಂದು ಜವಾಬ್ದಾರಿ ತೆತ್ತೊಂದಿನಿ ಸರ್. ಆಯ್ತಾ ಆಯ್ತಾ? ಇಲ್ಲಿ ಸರ್ಕಾರ ಇದು RTA ಫಂಡ ಅಲೋ RTA ಫಂಡ ನಮ್ಮ RTA ರೀಜನಲ್ ಟ್ರಾನ್ಸ್ಪೋರ್ಟ್ ಅಥಾರಿಟಿ ಜಿಲ್ಲಾಧಿಕಾರಿ ಅಧ್ಯಕ್ಷ ಐಕೆ RTO ಐತ ಮೆಂಬರ್ ಇಂದು ಹಾಕ್ಲೇನ ಅಂಗ ಸಂಸ್ಥೆ ಅಂತ GT ಮಾಡ್ಲಿಕ್ಕೆ ಬಗ್ಗೆ ನೋಡಕೊಂಡು ಗೊತ್ತಾಗುತ್ತೆ. ಓಕೆ ಓಕೆ. ಸರ್ ಅಭಿಯಾನಗೆ ಇರ್ನದಾದ ಸರ್ ಆಯ್ತು ಯಾನ ಇತ್ತ ಕನ್ನಡ ಪರ ಹೋರಾಟಗಾರ ಮತ್ತು ಅಭಿಮಾನಿ ಮನೆ ಕೊಡ್ತೆ ಕನ್ನಡ ಸಂಘಟನೆ ಗುರುತಿಸಿಕೊಂಡಿದ್ದಾರಾ? ಕನ್ನಡ ಸಾಹಿತ್ಯ ಪರಿಷತ್ ಮೆಂಬರ್. ಕನ್ನಡ ಸಾಹಿತ್ಯ ಪರಿಷತ್ ಅವು ಸರ್ಕಾರದ ಸರ್? ಕನ್ನಡ ಸಾಹಿತ್ಯ ಪರಿಷತ್ತು ಸರ್ಕಾರದ ಒಂದು ಅಂಗ ಸಂಸ್ಥೆ ಮೆಂಬರ್ ಏರೆಗಳ ವಿರೋಧ ಇಜ್ಜಿ ತುಳುಗಳ ವಿರೋಧ ಇಜ್ಜಿ ತುಳುತ ವಿಷಯ ಏನು ಕನ್ನಡದ ಅಭಿಮಾನಿ ಅತ್ತ ತುಳುಕದಾಲ ಮಂದ ಜರಬಿಡ್ಲಿ ಅವು ತುಳುದ ತುಳುನಾಟ್ಯ ಪುಟ್ಟದ ತುಳುದ ಅಭಿಮಾನಿಯೇ ತುಳುಕುದಾದ ಮಂದರ್ ಸರ್. ತುಳು ವಿರೋಧ ಪ್ರಶ್ನೆ ಬರ್ತೇನೆ ತುಳುಕುದಾದ ವಿರೋಧ ಸರ್. ತುಳುಕುದಾದ ಮಂದರ ನನ್ನ ಪ್ರಶ್ನೆ ಆತ ಈರ್ನ ಯಾನು ತುಳುಕು ಬಂಡ ಎಂಚಿನ ತುಳುಕು ಹೋರಾಟ ಅಲ್ಲ ಅಂಡ್ ತುಳು ಭಾಷೆದ ವಿರುದ್ಧ ತುಳು ಭಾಷೆದ ಅಧಿಕೃತ ಸ್ಥಾನಮಾನಗಿತ್ತು ಹೊರಂಬಟ್ಟಲ್ಲ ಹೋರಾಟ ಮಲ್ಪೇರ ಇಮ್ಮಕ್ಳು ತುಳು ಎಂಚಿನ ತುಳು ಸಂಘಟನೆ ತುಳುತ ಬಗ್ಗೆ ಈತ ತುಡಿತ ಉಂಡು ಬಂಡರು ತುಳುತ ಬಗ್ಗೆ ಅಭಿಮಾನ ಬಗ್ಗೆ ಕನ್ನಡ ಬಗ್ಗೆ ತುಳಿತ ಬಗ್ಗೆ ಅಭಿಮಾನ ಉಂಡು. ಯಾನು ಆಡು ಭಾಷೆ ತುಳು ಆಡು ಭಾಷೆನಾ ಎಂಗೆಲ್ಲ ಮಾತೃ ಭಾಷೆ ಸರ್ ಒಂದು ಎಂಗೆಲ್ಲ ಎಂಗಲ್ಲ ತುಳುನಾಡದ ಮಾತೃ ಭಾಷೆ ಆತ್ ಚೀಪ್ ಆತಜಿ ತುಳು ನಲ್ಲ ಸರ್. ತುಳುಗ ಅಭಿಮಾನ ಮಾತೃ ಭಾಷೆ ಬಲ್ಲೆ ಎನ್ನ ಬಣ್ಣೆ ಇರ್ನ ಅದುಪ್ಪು ಸರ್. ಈರು ಮೂಲತಃ ತುಳುತಾರೇನಾ? ಈರು ಯಾನು ಇದು ಕಾಸರಗೋಡು ಬಾರ್ಡರ್ ಈರು ಬಾರ್ಡರ್ ಉಪ್ಪನೆ ಕಾಸರಗೋಡು ಅತ್ ಇತ ಅಭಿಯಾನ ಇರಡ ಲೆಟರ್ ಉಂಡೆ ಸರ್ ಆಯ್ತಾ? ಆಯ್ತಾ ಲೆಟರ್ DC ಇಮೇಲ್ ಉಂಟು RTO ಉಂಟು ಬೊಕ್ಕ ಇತ್ತೆ 300 ರೂಪಾಯಿ ಕಲೆಕ್ಷನ್ ಬಂದರತ್ತೆ ಅವು ಉಂಡೆ ರಿಸೀಟ್ ಇಂದೆ ಫಸ್ಟ್ ಅವು ಮುಗಿ ಆಯ್ತಾ ಕಾಸ್ಟ್ ಮಾತ್ರ ಇಂಕ್ಲೂಡ್ ತೆತ್ತೊಂದನೆ ಕಾಸ್ಟ್ ತೆತ್ತೊಂಡ್ರೆ ಒಂಜಿ ಇತ್ತೆ RTO ಅಧಿಕಾರಿ ಸರ್ಕಾರಿ ಅಧಿಕಾರಿಗೆ ಒಂಜಿ ರೂಲ್ಸ್ ಉಂಟು ದಾದ ಬಂಡ ಆಯೆ ಓವೇ ರೀತಿಡ್ ಕಾಸು ಇಂಚ ತೆತ್ತೊಂಡ್ರೆ ಸಾರ್ವಜನಿಕವಾದ ಸಾರ್ವಜನಿಕರಡ ಇಂಚ ಕೈ ಹಿಡ್ದು ಕಾಸು ತೆತ್ತೊಂಡ್ರೆ ಜಾಯಗೊಂದು ಏರ್ಲ ಓವೇ ಸರ್ಕಾರಿ ಅಧಿಕಾರಿಲ ಭ್ರಷ್ಟೆ ಆದಿತ್ತನ ಮಾತ್ರ ಕೈಟ್ ಇಂಚ ತೆತ್ತೊನ್ವೆ ಕಾಸು ಇದನ್ನ ರಿಸೀಟ್ ಕೊಡದೆ ತೊನ್ವೆ. ಇನಿ ರಿಸೀಟ್ ಒಂಜೆ ಬಸ್ತಗಳ ರಿಸೀಟ್ ಜಂಗ್ಳು ಮಾತ ಬಸ್ತಗಳ ಕೇಳಿ ಸರ್ ಐತೊಟ್ಟಿಗೆ ಈರ್ಲ ಇತ್ತಾರೆ ಇನಿ ಮರಣ ಅಭಿಯಾನಡ್ ಈರ್ಲ ಇತ್ತಾರೆ ಕಾಸು ಈರ್ದೆ ತೊಂದಿನ ಆರ್ದೆ ತೊಂದಿನ ಕ್ಯಾಶ್ ಎಂಗ್ಲ ಸ್ಟಿಕ್ಕರ್ ದಾಖಲೆ ಬತ್ತೊಂದು ಅಕ್ಲಿ ದೇತೊಂದನೆ ಸ್ಟಿಕ್ಕರ್ ದಾಖಲೆ ಬಂದ್ಬೇರೆ ನಿಕುಲ್ಲ ಇದೀನಿ ಬಂದ್ಬೇರೆ ಸ್ಟಿಕ್ಕರ್ ದಾಖಲೆ ಇಂಕುಲ್ ಕೇಂಡ ಸ್ಟಿಕ್ಕರ್ ದರಡಲ್ಲ ಕೇಂಡ ಇಂಕುಲು ಸ್ಟಿಕ್ಕರ್ ದಾರ ಬಂಡೇರು ಕಾಸುನು ಅಕ್ಕುಲು ಕಲೆಕ್ಟ್ ಮಂತೊಂದಿತ್ತೀನಿ ಎಂಗ್ಲು ಕಾಲು ಎಂಗ್ಲೇ ಕಾಸು ಕಂತು ಕೊರಿಯರ್ ಎಂಗ್ಲೆಂಡ ಆರ್ಡರ್ ಕೊಡ್ತೇರು ಎಂಗ್ಲು ಮಂತೊಂದುಲ್ಲ ಎಂಗ್ಲು ಬೆನಿಯರ ಬೈದಿನಿ ಕೇನು ಒಂದು ಕಾಸು ಮನ್ಪುನ ದಂದೆನಾ ಎಂಗ್ಲು ಕೇನು ಕೆಲವು ಮುಗುಲು ಬ್ಯಾಂಗ್ಳೂರು ಮತ್ತೆ ಇಂಚಿನ ಕನ್ನಡ ಸಂಘಟನೆಗಳು ಸರ್ ಕನ್ನಡ ಸಂಘಟನೆ ಗಟ್ಟಡು ಮತ್ತೆ ಎಂಗ್ಲು ತೂತ ಇಂಚನೆ ಕಾಸು ಮನ್ಪುನ ಅಂಚ ಗುಡ್ಲಡ್ಲ ಕೂಡ ನಟ್ಟುನಗಳು ಸುರು ಮಂದಿರ ಎಂಗ್ಲು ತೂವರ ನಾಡು ಒಂಜಿ ವಿಷಯ ಪನ್ಪೆ ಓವೇ ರೀತಿಡ ಒಂಜಿ ಕಾಸ್ತ ವ್ಯವಹಾರ ಅವಡಾಂಡ ಸಾರ್ವಜನಿಕ ವ್ಯವಹಾರ ಅವಡ ನೀಕು ರಿಸಿಟ್ ಕೊರಡು ಒಂದು ಭ್ರಷ್ಟಾಚಾರ ಅಂಡತೆ RTO ಅಧಿಕಾರಿ ಒಟ್ಟಿಗೆ ಒಂದೊಂದು ಕಾಸು ತೆತ್ತೊಂದು ಕಲೆಕ್ಟ್ ಅಪಾರ್ಥದ ಹಾಲ ಇಜ್ಜಿ ಒಂದು ನಿಕುಲು ಒತ್ತೊನ್ಲೆ ಒಂಜ ನಿಕುಲು ಕಾಸು ತೆತ್ತೊಂದು ರಿಸಿಟ್ ಕೊಡ್ತು ಜರಂದು ಒತ್ತೊನ್ಲೆ
ಕಾಸು ಕೊಡ್ತೇನೆ ರಿಸೀಟ್ ಕೊಡ್ತಿದ್ದೀರಾ ಬಸ್ ತಗೊಳ್ಳಕ್ಕೆ ಇತ ನಿಕುಲ್ ಮಲ್ಲ ಕುಡುಂಜಿ ಬಂತಾರೆ ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಯಾನು ಮಲ್ಲ ಮಟ್ಟಡು ಮಂತೊಂದುಲ್ಲೆ ಮಲ್ಲ ಮಟ್ಟಡು ಅವು ಏಪ ನಿಕುಲ್ ಮನ್ಪನ್ ಸರ್ ಎಂಗ್ಲೊಂದು ಡೇಟ್ ಎಂಗುಲ ಬರ್ಪ ಆ ದಿನ ಎಂಗ್ಲ ಮಲ್ಲ ಮಟ್ಟಡು ಇಂಚಿನ ಒಯ್ತು ಪರ್ಸು ದೆಪ್ಪರ್ಸು ಎಂಗ್ಲು ತುಳು ಲಿಪಿಸ್ಟಿಕ್ ಕರಣ ಅಂಟಾರ ಶುರು ಮನ್ಪುವ ತೂಕ ನಿಕುಲು ಓಯಿನ್ ದೆಪ್ಪೋರು ಓಯಿನ್ ಪಾಡು ಮುಲ್ತ ಪ್ರಾದೇಶಿಕತೆಗೆ ಮುಲ್ತ ಮಣ್ಣಿಗೆ ನಿಕ್ಲಿಗೆ ಒಂಜಿ ರೆಸ್ಪೆಕ್ಟ್ ಕೊರ್ರೆ ಆತಜಿ ಒಂಜಿ ಹೋರಾಟಕ್ಕೆ ಬರ್ರೆ ಆತಜಿ ಒಂಜಿ ಅಟ್ಲೀಸ್ಟ್ ಇರ್ ಮಾತೃ ಭಾಷೆ ಬಿಡ್ಲೆ ಇರ್ತ ಆಡು ಭಾಷೆ ಬಂತ ಇರ್ನ ಆಡು ಭಾಷೆಗೆ ದಾದನಲ್ಲ ಮಂತಾರೆ ಇರು ಸರ್ ಕೇಳ ಸರ್ ಸಾವಿರ ಬಂದು ಮಾತಿರಂದಲ್ಲ ಇರಗೆ ಈತ ಕನ್ನಡ ಮಿತ್ತ ಅಭಿಮಾನ ನೋಡ್ತೆ ಇರ್ನ ಜೋಕುಲು ವಾಶಾಲಡಿ ಕಲ್ತೀನಿ ಸರ್ ಇರ್ನ ಜೋಕುಲು ಎನ್ನ ಬೀಸಿ ಜೋಕು ಕನ್ನಡ ಮೀಡಿಯಂ ಸ್ವಲ್ಪ ಕನ್ನಡ ಮೀಡಿಯಂ ಸರ್ ಇತ್ತೆ ಎಂಗ್ಲ ಊರುಡು ಕಾಸರಗೋಡು ಕನ್ನಡ ಮೀಡಿಯಂ ಕಲ್ತೀನಿ 100%. ಎಂಗುಲ್ ಚೆಕ್ ಮಾಡ್ಬೋಲತ್ತ ಸರ್ ಮಲ್ಪೋಲೆಪ್ಪ ಓಕೆ ಸರ್ ತುಪ್ಪ ಎಂಗುಲ್ ಅಭಿಮಾನ ಅತ್ತ ಪಡ್ತೀನಿ ಈತ ಅಭಿಮಾನ ಚರ್ಚೆ ಒಂಜಿ ಕೇನೋಡು ಎಂಕ್ಲೆ ಇತ್ತೀನಿ ಎಂಗ್ಲೆ ಕ್ಲಾರಿಟಿ ಹೊಡಿತೀನಿ ನಿಕು ರಿಸಿಟ್ ದೆತ್ತೊಂದರ ಇದ್ದಾರೆ ಅಂದು ಹೊಡಿತೀನಿ ರಿಸಿಟ್ ಎಂಕ್ಲೆಗೆ ಆಯ್ತಾ ಕಾಸ್ಟ್ ಎಂಗ್ಲು ಏನು ಕಾಸು ಮಾಡ್ತಿರುತ್ತಾನೆ ಏತೋ ತಂದೆತ್ತು ನಿಂದು ಕನ್ನಡ ಜಿಲ್ಲಾಧಿಕಾರಿ ಆರ್ಡರ್ ಉಂಡು ಜಿಲ್ಲಾಧಿಕಾರಿ ಸರ್ ಆರ್ಡರ್ ಇರಗಿಜ್ಜತೆ ಇರೇ ಕೊಡ್ತೀನಿ ಹತ್ತತೆ ಆರ್ಡರ್ ಯಾರು ಕಾಸು ಎತ್ತು ಜೊತೆ ಯಾನು ಹೋರಾಟ ಸೇರ್ತೀನಿ ಒಂಜಿ ಸರ್ಕಾರಿ ಅಧಿಕಾರಿಗೆ ರಿಸಿಟ್ ಇಜ್ಜಂದೆ ಓ ಬೇಲಲ್ಲ ಮನ್ ಬರಜ್ಜಿ ಅಕ್ಕಳಿಗೆ ಏನಾಗ ಬಂದ್ಬೇರೆ ಇಲ್ಲ ಅವರು ಇಬ್ರು ಇದ್ರು ಬಂದು ಜಿ ಕೆ ಭಟ್ರು ಇದ್ರು ಬಂದು ಆಯ್ತು ಇನ್ನು ಜಿಲ್ಲಾ ಅವನ ಲೆಕ್ಕಲ ಉಂಡಿರಡ ಪೊಲೀಸರು ಸರ್ ಬಸ್ ಮಾಲಕರ ಸಂಘದ ಒಪ್ಪೋಸ್ ಮಂತೊಂದುಲ್ಲೇರು ಸಂಘದ ಮೀಟಿಂಗ್ ಇದ್ದೀರು ಆರ್ ಟಿ ಒ ಕಾನೂನು ಇಜ್ಜಿ ಪಾಡೋಡೆ ಪಂಪಿನ ಆರ್ ಟಿ ಒ ಕಾನೂನು ಇಜ್ಜಿ ಸರ್ಕಾರಿ ವ್ಯವಸ್ಥೆ ಪಾಡೋಲಿ ಪಾಡೋಲಿ ಸರ್ ಸರ್ ಬಂದು ಪಾತಿರಲ್ಲ ಕೇಳಿ ಸರ್ ಒಂಜಿ ಅಂಗಡಿ ಶಾಪ್ ಪಾಡ್ನಂಡ ಒಂಜಿ ಉಂಡು ಪಾಡೋಲಿ ಒಂಜಿ ವೋಡಫೋನ್ ದಕ್ಕುಲು ಸುಪ್ರೀಂ ಕೋರ್ಟ್ ಹೋಗ್ಬೋದು ಕೇಸ್ ಮಂತದ್ದು ವಿನ್ ಆತಿರು ಕನ್ನಡ ಕಡ್ಡಾಯದ ವಿಷಯ ಕನ್ನಡ ವಿಷಯ ಸುಪ್ರೀಂ ಕೋರ್ಟ್ ಆರ್ಡರ್ ವೋಡಫೋನ್ ಕೇಳ ಸರ್ ಕನ್ನಡ ಕಡ್ಡಾಯದ ವಿಷಯ ಸುಪ್ರೀಂ ಕೋರ್ಟ್ ಬೋದು ವೋಡಫೋನ್ ದಕ್ಕುಲು ವಿನ್ ಆತಿರು ಕರ್ನಾಟಕ ಸರ್ಕಾರ ಐತ ಕಡ್ಡಾಯದ ಕಾನೂನು ವಿಧಾನಸಭೆ ಪಾಸ್ ಮಾಡ್ಕೊಂಡು ಮನ್ಪಂದೆ ಈ ರೆಂಚ ಬಂತಾರಿ ನನ್ನೊಂದು ವಿಷಯ ಕೇಳಿ ರೋಷನ್ ಇರ್ನ ಬಾಯ್ಡೆ ಬತ್ತಂಡು ರೆಸೊಲ್ಯೂಷನ್ ಪಾಸ್ ಮನ್ಪಂದೆ ಈ ರೆಂಚ ಮಂತಾರ ಇನ್ನು ಡಿ ಸಿ ಆರ್ಡರ್ ಉಂಟೆ ಕನ್ನಡ ಜೊತೆ ಈ ರೆಂಚ ಮಂತೊಂದುಲ್ಲ ಸರ್ ಜನನಾ ಸಾರ್ವಜನಿಕ ಅದು ಪ್ರಶ್ನೆ ಮನ್ಪುನು ಈರ್ ಡಿ ಸಿ ನ ಜನನಾ ಈರ್ ಡಿ ಸಿ ಮನವಿ ಕೊಡ್ತೇನೆ ಯಾನ್ ಮನವಿ ಕೊಡ್ತೀನಿ ಎಲ್ಲ ಇದಕ್ಕೆ ಮನವಿ ಡಿ ಸಿ ಕೊಡ್ತೇನೆ ಮನವಿ ಕೊರ್ಪ ಎಂಗುಲು ಡಿ ಸಿ ಮನವಿ ಕೊರ್ಪ ಒಂಜಿ ಅಂಡ ಎಂಗುಲು ದಾದ ಕೊರ್ಪ ಅಂಡ ಎಂಗುಲು ಇತ್ತ ನಿಕಲ ಕಾಸು ಮಂದಿ ನಾವು ದಾದ ಉಂಡು ರಿಸೀಟ್ ಇದ್ದಂದ ಈತ ಕಾಸು ಮಂದರತೆ ನಿಕಲ ವಿತ್ ಎಂಗುಲು ಕಂಪ್ಲೇಂಟ್ ಮಂತೊಂದುಲ್ಲ ತೆಗ್ದಿ ರೆಕಾರ್ಡಿಂಗ್ ಲ ತೆಗ್ದು ನಾನು ಇರಡ ಇತ್ತಲಕ್ಕೆ ಅಂದ ಇರ್ನ ರೆಕಾರ್ಡಿಂಗ್ ಯಾನ್ ಮನ್ಪೋಡ ಅಂದ ಇರಡ ಸುರುಟಕ್ಕೆ ಅಂದ ಸರ್ ಒಂದು ಕಾಲ್ ರೆಕಾರ್ಡ್ ಮನ್ಪೊಲ್ಯಾ ದಯಕೆ ಏನಿ ಗೊತ್ತಂಡೆ ಇರ್ನ ಪರ್ಮಿಷನ್ ದೆತ್ತೊಂದೇ ಮಂತಿನ ಸೆಕೆಂಡ್ ಕೇಳಿ ಸರ್ ಈರ್ ಬಾಯ್ ಕೊಡ್ತು ಬಂತಾರ ರಿಸಿಟ್ ಒಂಜಲ ದೇತೊಂದು ಜಾನ್ ಏತ್ ಬಸ್ ಕಲೆಕ್ಷನ್ ಬಂದಾರ ಸರ್ ಒಂಜಿ ರಿಸಿಟ್ ಕೊಡ್ತಿದ್ದಾರೆ ನಿಕುಲು ಇಜ್ಜೆ 100%. ಓಕೆ ಅದೇ ನಿಕುಲು ಏಪ ಗುಡುಂಜಿ ಅಭಿಯಾನ ದೀಪಿನಿ ಸರ್ಕಾರ ಡಿ ಸಿ ನೋಡತ್ತೆ ಸರ್ಕಾರ ಡಿ ಸಿ ನೋಡ ಅತ್ತೆ ಒಂದು ಡಿ ಸಿ ಲೆಟರ್ ಕೊರಂದ ಈರ ಅಭಿಯಾನಕ್ಕೆ ರೆಡಿ ಆತಾರ ಡಿ ಸಿ ಇರಗೆ ಲೆಟರ್ ಸಿಕ್ಕಂದ ಡಿ ಸಿ ನಾಗ ಐಟಿನ ಲೆಟರ್ ಇರಡ ಇಜ್ಜಂದ ಈರ ಅಭಿಯಾನಕ್ಕೆ ಜೈದಾರಿಗೆ ಇತ್ತ ಗುಡುಂಜಿ ಇರಗೆ ಲೆಟರ್ ಇತ್ತ ಅರಡಕ್ಕೆ ನೋಡ ಅರಡಕ್ಕೆ ನೋಡ ಇರಗೆ ಡಿ ಸಿ ಡಾ ಅಂದ್ರೆ ಡಿ ಸಿ ಮಣ್ಣಕ್ಕೆ ಅಭಿಯಾನ ಮಾಡ್ತಾ ಬಂದ ಡಿ ಸಿ ಇರಗೆ ಏನೇನೆಲ್ಲ ಮಂಡ್ಯ ಹಾಕಿದ್ರೆ ಗೊತ್ತು ಜೊತೆ ಸರ್ ಮಂಡ್ಯ ಹಾಕಿದ ದಾದ ದಯಪಣ್ಣ ರಿಸೀಟ್ ಇಜ್ಜತೆ ನಿಕ್ಲಿ ಯಾನೊಂದು ವಿಷಯ ಎಂಚಿನ ಎಡ್ಡೆ ಕೆಲಸ ತುಳು ಭಾಷೆಗೆ ಒಂಜಿ ಬೇಲ ಬಂದರೆ ತುಳು ಭಾಷೆ ಕನ್ನಡಗ್ ಈತು ಬೋಡೇನಾದ ಸಂಘಟನೆ ಉಂಡು ಒಂಜಿ ತುಳು ಭಾಷೆಗೆ ಒಂಜಿ ಅಣ್ಣ ಸೊರದಿರ್ತದಾರೆ ಜಿ ಕೆ ಭಟ್ ಇನ್ನು ಮುಟ್ಟು ಒಂಜಿ ಸ್ಟೇಟ್ಮೆಂಟ್ ಕೊಡ್ತುಂಡ
స్వామి యోగి శెట్టి చెప్పుడకే ಯೋಗೇಶ್ ಶೆಟ್ಟಿ ಜಪ್ಪು ಬುಡ್ಲೆ ಯೋಗೇಶ್ ಶೆಟ್ಟಿ ಜಪ್ಪು ತುಳುನಾಡು ರಕ್ಷಣಾ ವೇದಿಕೆ ಬೇಲೆ ಮಂದಿನಾರು ಅರ್ನ ವಿಷಯ ಒಂಜಿ ಪಾತ್ರ ದೇವಣ್ಣ ಆರು ತುಳು ಭಾಷೆಗೆ ಜೀವ ಕೊರೊಂದಿಲ್ಲೇರು ಅರ್ನ ವಿಷಯ ಬುಡ್ಲೆ ಜಿ.ಕೆ. ಭಟ್ರನ ವಿಷಯ ಪಾತೆರು ನಾನು ಜಿ.ಕೆ. ಭಟ್ರು ಆತ ಸಮಾನ ಇತ್ತದುಂಡ ಒಂಜಿ ತುಳು ಭಾಷೆ ಒಂಜಿ ಹೋರಾಟ ಗುರುತಿಸಿದಾರ ಒಂಜಿ ಸ್ಟೇಟ್ಮೆಂಟ್ ಕೊಡ್ತಾರ ರಾಜ್ಯ ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಗೋವಾಂಡಲ್ಲಿ ಕೊಡ್ತಾರ ಸರ್ ಇರಡು ಒಂಜಿ ಓಪನ್ ಅದ್ಗೇನು ಕನ್ನಡಕ್ಕೆ ದಾದ ಪ್ರಾಬ್ಲಮ್ ಆತನ್ ಸರ್ ಒಂಜಿ ರಡಗೇನು ಕನ್ನಡ ಸರ್ ಒಂದು ನಿಮಿಷ ಲಾಸ್ಟ್ ಕ್ವಶನ್ ಇರಡ ಕನ್ನಡದ ಅಲುವಿನಂಚಿಂದು ಉಂಡ ಸರ್ ಕನ್ನಡ ಮುಗಿಯೋದು ಸರ್ ಕನ್ನಡದ ಮುಗಿಯೋದು ಬಂದ ಒಂದುಂಡು ಏರ್ ಹಿಡ್ದಾದ್ರ ಸರ್ ನಮ್ಮ ಜೋಕ್ಲಿಯರ್ ಲೈಕ್ ಓದಿದ್ದೀರಿ ಕನ್ನಡ ಭಾಷೆ ಕನ್ನಡ ಹಿಂದೂ ಅವನುಂಡ ಕನ್ನಡ ಅಭಿಮಾನ ವ್ಯವಸ್ಥೆ ಮನ್ಪಡತ್ತೆ ಸರ್ ಫಸ್ಟ್ ಚರ್ಚೆ ಬಸ್ ಚೇಂಜ್ ಮಂತದ್ದು ಬಸ್ ದಾದೆ ಏತ್ ಕುಡ್ಲಡಿ ಏತ್ ಬಸ್ ಉಂಟು ಇದು KSRTC ಮನ್ಪಲ್ಲಿ ಸರ್ಕಾರದ ಸರಿ ಧನ್ಯವಾದ ಮುಟ್ಟಿನಿ ಧನ್ಯವಾದ ನಿಖಿಲ್ ಉತ್ತರ ಕೊರ್ರೆ ಆವಡತ್ತೆ ನಿಖಿಲಿಗೆ ಧನ್ಯವಾದ ಏಪ ಮನ್ಪರೊಂದು ತೆರಿಬಲ್ಲೆ ಸರ್ ಎಂಕ್ಲಿ ಈರಿ ಏರುದು ಕೇನೋಳಿ ನಾನು ರೋಷನ್ ಪನ್ನೊಂದಿಲ್ಲ ತುಳು ಪರ ಹೋರಾಟಗಾರ ರೋಷನ್ ಸಂತೋಷ ಓಕೆ ಸರ್ ಎರಡೊಂದು ಕೇನು ಸರ್ ರಿಕ್ವೆಸ್ಟ್ ಮಂತೊಂದು ಉತ್ತರ ಬರ್ಚಿ ನಿಕ್ಲ ಎಂಕ್ಲ ತಪ್ಪು ಎಂಕ್ಲನ ಒಂಜಿ ಕೆಲಸಕ್ಕೆ ತಪ್ಪು ಮಲ್ತನ ಇತ್ತಿನ ಏನದ ಸತ್ಯ ಸರಿ